ವಾಗಳಿಗೆಡೆ ನಿಗಳು ಪ್ರಸಾದದ ಸ್ವೀಕಾರ ಮಲ್ಪರ ಆಗಳಿಗೆಟ್ಟು ಮಾತ್ರ ನಿಗಳು ಜೀವನೋಡು ಎಡ್ಡೇರ ಸಾಧ್ಯ. ಇಚ್ಚಿಂದಾಣ ನಿಗಳು ಜೀವನ ಪರ್ಯಂತ ಇಂಚೆನೆ ದುಃಖ ಅನುಭವಿಸೋಡ ಕೊಡ್ಕೊಳ ವಿಚಾರ ಟಿಪಿಂಗ್ ಬತದು ಕಲ್ಲೆಕಾನು ಸ್ಪಷ್ಟ ಮನವರಿಗೆ ಆಟ ಲೀಲಾವತಿಗೆ ಭಗವಂತನ ಸೇವೆ ಮಲ್ಪೆ ಪಡೆದ ಇಲಿಗುಟ್ಟನಮ ಸೇವೆ ಮಲ್ತಿದ್ಯಾ ಅಂಚೆ ಹಿಡಿದಾವರ ಈಗಲಿಗೆ ಇಂಚಿನ ಕಷ್ಟ ದಿಕ್ಕರ ಸಾಧ್ಯ ಪಡೆದು ಮಾತ ಯೋಚನವನ್ನು ಕಳೆದಾಗಿ ಮೂಕುಡು ಕಿವಿಟಿತ್ತಿನ ಬಂಗಾರ ಅಡವುದೀದು ಐಟ ಬತ್ತಿನಂಚಿನ ಕಾಸಿಡು ಭಗವಂತನ ಪೂಜೆನು ಭಕ್ತಿಪೂರ್ವಕವಾದ ಲೀಲಾವತಿ ಮಗನ ಕಲಾವತಿ ಮಲ್ಪೆರಿಗೆ ವಾಕಾಲಮಾನ ವಾಗಲಿಗಿಡ ಭಗವಂತನ ಪೂಜೆನ ಮಲ್ತಿರ ಪೂಜೆ ಮಲ್ಪುನ ಗಮಕನ ಪ್ರಾರ್ಥನೆ ಇಂಚಪ್ಪು ಹೇ ಪರಮಾತ್ಮ ಇಕ್ಕಳು ನರಮಾರಿ ಜೀವನ ಸಂಸಾರಡು ವ್ಯವಹಾರಡು ದಾಟರು ಸುಳ್ಳು ಪಡದಿಪ್ಪ ಸುಳ್ಳುನ ಮಂದನೆ ಮಲ್ಪುಡೆ ರಕ್ಷಣೆ ಇಂಕ್ಲೆ ಕೊರ್ಲೆ ಸರ್ವತಾ ಇಂಕಲ ತಪ್ಪಾದುಕೊಂಡು ಪಡೆದು ಪೂಜೆ ಆರಂಭ ಅಂತ್ಯಮಟಲ ಭಕ್ತಿ ಶ್ರದ್ಧಾ ಪೂರಕವಾದ ಲೀಲಾವತಿ ಮಗಲು ಖಾವತಿ ಭಗವಂತನ ಪೂಜೆ ಮಂದಿರಿಗೆ ವಾಕಾಲಮಾನ ಭಾಗಲಿಗೆ ಭಗವಂತನ ಪೂಜೆ ನಡೆದ ಆಗಲಿಗಿಡ್ದು ಮಾತ ದೇವತಾ ಅನುಗ್ರಹ ದೇವರನ್ನು ಪ್ರೀತಿರು ಹೊರರಾಜ್ಯರು ಬಂದವನು ಮುಳುಗಡೆ ಆಯಿಕೊಂಡು ಸುದ್ದಿಕೊಂಡು ಉರುದು ಬತ್ತರೆ ಬಂದು ಸುದ್ದಿಕೊಂಡು ಇನ್ನು ಇಲ್ಲದ ಚಾವಡಿದ ಬಾವಿಗೆ ಸಾಹುಕಾರಿಲ ಸಾಹುಕಾರನ ಮರುಮೈಲ ಬರ್ಪೆರಿಂದಾನಗ ಆ ದೇವತಾ ಅನುಗ್ರಹ ತಿರೋರಪಿಯಾದ ಮಕ್ಕಳು ಚಾವಡಿಗೆ ಬರ್ತೀರಿ ಸಾಹುಕಾರಿ ಮಾತ ಯೋಚನೆ ಮಂದಿ ಎಡ್ಡೆ ಪಾತೆರ ಬಂಪಿಗೆ ದಾನೆ ಆಯಿನ ಆದುಪೋವಳು ಕೆಲವೊಂದು ಸಮಯಡು ನಮ್ಮ ಆಯಿನ ಘಟನೆ ಪಾತಿರ್ಬಾರ್ದು ಬೊಕ್ಕ ಬಿಡುವಾಡೋನು ಬೊಕ್ಕ ದಾನೆ ಹಾಕೊಂಡು ಜೀವನದ ವ್ಯವಸ್ಥೆ ಅವ್ಯವಸ್ಥೆ ಹಾಕೊಂಡು ಮಾತ ಜೀವನದ ಕಷ್ಟದ ದುಃಖದ ಸುಖದ ಮಾತ ಅನುಭವಂತ ಜೈಲಿನ ಮಾತ ಹೋದ ಬರ್ತದೆ ಎಡ್ಡೆ ಪಾತೆರ ಬಂಪಿಗೆ ಸಾಹುಕಾರೇ ಆಯಿನ ಆದುಪೋವಳು ದೇವರ ದಯವು ಇಪ್ಪಡು ಪುಣ್ಯಮದಾರಿ ಎನಲೆ ಕೊಡು ಸಂಕ್ರಾಂತಿ ದಾರಿ ಮರ್ಮ ಎನಲೆ ಕೊಡು ತಿಂಗೋಲ್ಗೊರಡ್ಡ ಭಗವಂತನ ವಿಷ್ಣು ಪೂಜೆ ಮಲ್ತೊಂದ ಬರ್ಕ ಬತ್ತಿ ಕಷ್ಟ ಬತ್ತಿ ದುಃಖನು ದೇವಿರು ಪರಿಹಾರ ಮಲ್ಪಿರು ಪರ್ಪುನ ಎಡ್ಡೆ ವಾಕ್ಯನು ಸಾಹುಕಾರ ಕೊಂಡೆ ಆ ವಾಕ್ಯ ಪ್ರಕಾರ ಪುಣ್ಯಮದಾರಿ ಧನಲೆ ಕೊಡು ಸಂಕ್ರಾಂತಿ ದಾರಿ ಮರ್ಮ ಎನಲೆ ಕೊಡು ತಿಂಗೋಲ್ಗೊರಡ್ಡ ದೇವತಾ ಭಗವಂತನ ವಿಷ್ಣು ಪೂಜೆ ಮಲ್ತೊಂದ ಬತ್ತಿ ಹಿಡಿದವರ ಸಾಹುಕಾರನ ಸಂಸಾರವು ಬತ್ತಿ ಕಷ್ಟನು ದೇವಿರು ಪರಿಹಾರ ಮಲ್ತದೆ ಪುನರಪಿಯಾದ ಜೀವನೋಡು ಎಡ್ಡೆ ಮಲ್ದೇನೆ ಪಡ್ಪುನ ವಾಕ್ಯನು ದೇವರನ್ನ ನಾನನೇ ಮಹಿಮೇಡು ಪಂಪೇರು ಇನ್ನೇನ ನಂಬುದು ನಮನ ಮಲ್ಪುನ ಉತ್ತಪೂಗೆ ಢಾವರ ನಮ್ಮ ಕಷ್ಟನು ನಮ್ಮ ದುಃಖನು ಪರಿಹಾರ ಮಲ್ತದು ನಮ್ಮಲ್ಲ ಜೀವನದ ರಕ್ಷಣೆ ಮಲ್ಪುಲೆ ಪಂಪಿನಡೆಗೆ ದೇವರನ್ನ ನಾನನೇ ಅಧ್ಯಾಯ ಸಮಾಪ್ಯಾಟಿಗ ಪವಿತ್ರೋ ಪವಿತ್ರೇವ ಅಂತರಿಕ್ಷದ್ವಾರ ಸಹ ಭಾಗ್ಯಧಿ ನಾರಾಯಣ ಸ್ವರ ಓಂ ಭೂಂ ನೈವೇದ್ಯಂ ನೈವೇದ್ಯ ಮಧ್ಯಮದ್ಯಂ ಪಾನೀಯಂ ಸ್ವರಾಜುರ್ವರ್ಧಯಾಂ ನೈವೇದ್ಯಂ ವಿಸರ್ಜಯಾಮಿ ಸತ್ಯನಾರಾಯಣ ಸ್ವಾಮಿನೇ ನಮಃ ಓಂ ಅರ್ಚತಾಃ ಪ್ರಹರ್ಚತಾಭ್ಯಮೇನ ಸಂಸರ್ಜನಾ ಅಮೇ ಧ್ರುವಂ ದೇವೋ ಬೃಹಸ್ಪತಿ ಧ್ರುವಂತ ಇಂದ್ರ ಬೇರೆ ರೀತಿ ತಾನಲ ರಾಜ್ಯಭಾರ ಮಲ್ಕೊಡು ಪ್ರಜನಗಳಿಗೆ ಭಕ್ತಿ ಕಷ್ಟವನ್ನು ವಿಚಾರಣೆ ಮಲ್ತದ್ದು ರಕ್ಷಣೆ ಮಲ್ಕೊಡು ರಾಮ ರಾಜ್ಯದ ಕನಸನ್ನು ನನಸು ಮಲ್ಕೊಡುವುದು ಆಡಿದ ಕಾಲ ಮಾನು ದಿಕ್ಕಿನಾಯ ಗುರಿ ರಾಜೇ ಅಂಗಧ್ವಜ ರಾಜ ಎಡ್ಡೆ ರೀತಿಯ ಆಡಳಿತ ಮಲ್ಪನಂಚಿನ ಪುರ್ತುಡು ರಾಜಸಭೆ ನಡಪುಂಟು ಆ ರಾಜಸಭೆಗೆ ಕೆಲವು ಮಾತ ಋಷಿನಕನು ಆಗಮನ ಆಪೆ ಒಂಜಿ ರಾಜಸಭೆ ಆನಗ ಋಷಿನಕನು ಭಕ್ತರನ್ನಾಡ ಪ್ರಥಮತವಾದ ಋಷಿನಕಲಿಗೆ ರಾಜ ಆಯ್ನಾಯ ಗೌರವ ಕೊರ್ದು ಮಕ್ಕಳು ದಾನಿ ಭಕ್ತಿಯರು ಬಂದು ವಿಚಾರಣೆ ಮಲ್ಕೊಡು ಇಂಚಿನ ಮಕ್ಕಳು ಅಡಿಗೆ ಸಾಪದಿದು ಮೊದಲ ಸಾಪ ಎಂದು ಮುಚ್ಚಿ ಪಡೆದು ಬತ್ತಿ ಋಷಿನಕಲೇನು ಸಮಾಧಾನ ಮಲ್ತದು ಏನುವೆ ದಾನೆ ಋಷಿನಕುಲೆ ದಾನಿ ಭಕ್ತರು ದಾದ ಸಂಗತಿ ಋಷಿನಕಲು ಬಂದರಿಗೆ ಇಬ್ಬರು ಕಾಡು ಪ್ರದೇಶವು ಆಶ್ರಮ ಮಲ್ಕೊಂಡಿದ್ದ ಆಶ್ರಮಗಳು ತಪಸ್ಸು ಧ್ಯಾನ ಮಲ್ಪನ ಕೊಡು ಅವಳಿತ್ತಿಂಚಿ ಕಾಡಡಿತ್ತಿಂಚಿ ಪೂರ ಮೃಗಾದಿನ ಮಾತ ಬತ್ತದಿಂದಲೇ ಆಶ್ರಮದ ಕೊಡು ಎಂಕಲೇನು ರಕ್ಷಣೆ ಮಲ್ಕೊಡು ರಾಜೇ ಪರಿಪೂರ್ಣವಾದ ಋಷಿನಕಲ ಆಚರಣೆ ಬಂದಿಗೆ ಋಷಿವರಿಯನ್ನ ಕುಳಿ ಇತರು ವಾವಿಧಾನುಡ್ಲ ಕೋಡಿನ ಅವಶ್ಯಕತೆ ಇದ್ದೀವಿ ಪರಿಪೂರ್ಣವಾದ ನಿರ್ಮಲ ಮನಸ್ಸಿನಗಳು ತಪಸ್ಸು ಧ್ಯಾನ ಮಲ್ಪುನ ವ್ಯವಸ್ಥೆ ಖಂಡಿತವಾದ ಯಾನ ಮಲ್ತು ಕೊರ್ಪೆ ಪಡೆದು ಋಷಿನಕಲಿನ ಸಮಾಧಾನ ಮಲ್ತದು ಕಡಪ ಪಂಡಿಪಾತ್ಯರ ಪ್ರಕಾರ ಮನಧಾರಿ ಪುಲ್ಯಾವಡಂದಾಂಡ ತನ್ನ ಸೈನಿಕರನ ಒಟ್ಟಿಗೆ ಅಂಗಧ್ವಜ ರಾಜನೇ ಸ್ವತಃ ಕಾಡಪ್ರದೇಶವು ಆ ಕಾಲಮಾನದ ಪ್ರವೇಶ ಆ ಕಾಡಪ್ರದೇಶದ ಆಶ್ರಮಡು ಋಷಿನಕಲ ಪಂಡಿತನೇ ಬೆಲೆ ಸಿಂಹ ಚಿರತೆ ಇಂಚಿನ ಕ್ರೂರ ಮೃಗಾದಿರುತ್ತದೆ
ತಾನು ಸೈನಿಕರನ್ನ ಸಹಾಯೋಗ ಆಶ್ರಮಡುತ್ತಿನಂಚಿನ ಮಾತ ಕ್ರೂರ ಮೃಗಾದಿನ್ನ ಜಾಗೃತಿ ಗಿಡತದು ಋಷಿನಕಲ ಆಶ್ರಮದ ಪ್ರವೇಶ ಆದ ಋಷಿನಕಂಡ ಮಂಡೆಗೆ ನಿಕಲು ವಾವಿದಾನುಗಳ ನನ್ನ ಗೋಡಿನ ಅವಶ್ಯಕತೆ ಇಜ್ಜಿ ನಿರ್ಮಲ ಮನಸ್ಸದ ನಿಕಲು ತಪಸ್ಸು ಧ್ಯಾನ ಮಲ್ಪುನ ವ್ಯವಸ್ಥೆನೆ ಧ್ಯಾನ ಮಲ್ತದೆ ಪಡೆದು ಋಷಿನಕಲ್ನ ಆಶೀರ್ವಾದಕ್ಕೆ ತಂದು ತನ್ನ ಸೈನಿಕರನ್ನ ಒಟ್ಟಿಗೆ ನಾಡ ಪ್ರದೇಶವು ತನ್ನ ಅರಮನೆತ ಸಾದಿಗೆ ಪಿರಬರ್ಪಿಗೆ ದಾಳಿ ಪಿರಬರ್ಪಿನ ಪೊರ್ತುಡು ಸೈನಿಕರನ್ನ ಒಟ್ಟಿಗೆ ಪಿರಬನ್ನಗದಾಳೆ ಹಾಕೊಂಡು ಒಂದು ವಿಶಾಲವಾಯಿನ ಒಂದು ಮೈದಾನ ಪ್ರದೇಶ ತಿಕ್ಕೊಂಡು ಈ ವಿಶಾಲವಾಯಿನ ಮೈದಾನ ಮೂಲಬರ್ಪಿನಂಚಿನ ಗಾಳಿ ವಾತಾವರಣ ನಿರ್ಮಾತ ತುದು ರಾಜಖುಷಿಯ ರಾಜಧಾನಿ ಮಲ್ಪಿ ತನ್ನ ಸೈನಿಕರ ಬಂದಿಗೆ ಮೂಲೆವಂತೆ ಗಾಳಿಗೆ ತಂದು ಬೊಕ್ಕ ನಮ್ಮ ಅರಮನೆಗೆ ಹೋಗಿ ಪಡೆದು ವಿಶ್ರಾಂತಿಗೋಸ್ಕರ ಒಂದು ಮೈದಾನದ ಜಾಗೆಡೆ ತುಳ್ಬೇಕು ಆ ಜಾಗೆಡೆ ತನ್ನ ಸೈನಿಕರನ್ನ ಒಟ್ಟಿಗೆ ವಿಶ್ರಾಂತಿಗೆ ಗಾಳಿಗೆ ತೊಂದರೆ ಪಡೆದು ಸಂತೋಷಡು ರಾಜ ಕುಳುದಿನ ಅವೇ ಸರಿ ಎದುರು ಆಕಾರ ಮಾಡಲು ಅಶ್ವತ್ಥ ಮರದ ಕಟ್ಟೆ ಕುಂಡಿಗೆ ಆ ಕಟ್ಟೆದವಳು ಗೋಪಾಲಕಿಯರು ಬಂಡ ಈ ಕೈಕನ್ನಿ ಮೇಪನ ಜೋಕುಳು ಮಾತ ಒಟ್ಟು ಸೇರೊಂದು ಭಗವಂತನ ವಿಷ್ಣು ಪೂಜೆ ಮಲ್ತೊಂದಿದ್ದೇವೆ ಒಂಜಿಕಾಲ ಮಾಡಲು ವಿಶ್ರಾಂತಿಗೆ ರಾಜ ಕುಳ್ಳಿನ ಪೊರ್ತುಲ ಅವೇ ಸಮಯಡು ಆ ಅಶ್ವತ್ಥ ಮರದ ಕಟ್ಟೆದ ಸರಿ ಎದುರುಡು ಅಶ್ವತ್ಥ ಮರದ ಕಟ್ಟೆದವಳು ಗೋಪಾಲಕರ ಕೈಕನ್ನಿ ಮೇಪುನ ಜೋಕುಳು ವಿಷ್ಣು ಪೂಜೆ ಮಲ್ಪುನ ಪೊರ್ತುಲ ಸರಿಯುಡು ವಿಷ್ಣು ದೇವರನ್ನ ಪೂಜೆಯನ್ನು ಜೋಕುಳು ಮಾತ ಪೂಜೆ ಮಲ್ತೊಂದುಲ್ಲ ಪೂಜಾಕಿನ ಪೊರ್ತುಲು ಕೆಲವು ಜೋಕುಳು ಮಾತ ಪಿರಮ ಗುರುತುನಗದಾನೆ ರಾಜಂ ಪ್ರತ್ಯಕ್ಷ ದೇವತಾ ರಾಜನ ಸೈನಿಕರು ಮಾತ ಜೋಕುಲಿಗಿದೆ ಅಂತುವುದು ಬಹಳ ಖುಷಿಯಾಗಿದೆ ನಮೈನಿ ಪೂಜೆ ಮಲ್ಪುನ ಪೊರ್ತುಡು ರಾಜೆ ಬತ್ತೆ ಒಂಜಿ ಪೂಜೆ ಪುನಸ್ಕಾರಾನಗ ರಾಜೆ ಬತ್ತೆ ಬಂಡ ದೇವರ ಬತ್ತೆ ಲೆಕ್ಕಕ್ಕೆ ದಾಯೆ ಒಂಜಿ ಪೂಜೆ ಪುನಸ್ಕಾರಾನಗ ರಾಜೆ ಬತ್ತನ ಪ್ರಥಮತವಾಯಿನ ಗೌರವ ರಾಜಗೆ ಕೊರುಡು ದಾಯೆ ರಾಜೆ ಒಂಜಿ ಕಾನೂನು ಕ್ರಮ ಕನೆಯನ್ನಾಡ ನಮ್ಮ ಪ್ರಜನಕುಲ ಮಾತ ಪಾಲನೆ ಮಲ್ಪಡು ಶಕ್ತಿತ್ತಿನ ವ್ಯಕ್ತಿ ದೇವರಿಗೆ ಸಮಾನಾಪೆ ಬಂಡ್ಪುನ ಭಕ್ತಿಡು ಜೋಕುಲು ದಾನ ಮಲ್ತ ಒಂಜಿ ನಿರ್ಣಯ ಮಲ್ತ ನಮ್ಮ ಇತ್ತೆ ಪೂಜಾಯ ಕೂಡಲೇ ಸುಡುಗು ರಾಜಗೆ ಪ್ರಸಾದ ಕೊರ್ಕ ರಾಜಪ್ರಸಾದ ಸ್ವೀಕಾರ ಮಲ್ತಿ ಬೊಕ್ಕ ಇಂಕುಡು ಜೋಕುಳು ಪ್ರಸಾದ ಸ್ವೀಕಾರ ಮಲ್ಪುಗ ಪಂಪಿನ ಮನಸ್ಸ ಪೂಜೆ ಮಾತ ಮುಗಿ ಕೂಡಲೇ ಮಾತ ಜೋಕುಳು ಒಟ್ಟು ಸೇರೊಂದು ಈ ಪ್ರಸಾದ ತಟ್ಟೆನ್ ಪತೊಂದು ವಿಶ್ರಾಂತಿಗೆ ಗಾಳಿ ತೊಂದರೆ ಮುಂದಿನ ರಾಜನ ಕೈತಡೆ ಮಾತ ಜೋಕುಳು ಬರ್ಪಗೆ ಜೋಕುಳು ಬತ್ತ ಬಂಪ ರಾಜ ಇರೆಂತುದು ಬಹಳ ಖುಷಿಯಾಗ ದೇವರ ಬತ್ತಿಲ ಕಾರಣ ಪ್ರಥಮತವಾದಿ ಜೋಕುಳು ಮಾತ ಸೇರ್ತೀನಿ ಪೂಜೆ ಮಲ್ಪೊಂದಿತ್ತ ವಿಷ್ಣು ದೇವರನ್ನ ನೀರು ಪ್ರಸಾದಕ್ಕೆ ತುಲ್ಲೆ ಪಡೆದು ರಾಜನ ಕೈತಡೆ ತಟ್ಟೆ ಪತ್ತೊಂದು ಜೋಕುಳು ಬಂಪಗೆ ರಾಜಧಾನಿ ಮಲ್ತೇವೆ ವರ ಈ ಜೋಕುಳಿನ ತೂಪಿಗೆ ವರ ಪ್ರಸಾದದ ತಟ್ಟೆನ ತೂಪಿಗೆ ಮನಸ್ಸಿನ ಗ್ರೀಪಿಗೆ ಯಾರು ಏರು ಕೆಲವು ಮನುಷ್ಯರಿಗೆ ಯಾರು ಏರು ತನಕ ಅಡರಂಡ ಒಕ್ಕಾಕ್ಲೇನು ಆಳರನೆ ಬಂಗಕ್ಕೆ ಅವೇ ಪ್ರಕಾರ ಮೂರು ರಾಜಗಾಂಡ ಯಾರು ಏರು ಅಂಗಧ್ವಜ ರಾಜ ಇಲ್ಲ ಯಾರು ಈ ಕೈಕಂಜಿ ವೇಪುಲ ಜೋಕುಳು ಪ್ರಸಾದ ಪಣದ ತೊಂದು ಒರಿಯರಡ ಯಾನವೇನು ಸ್ವೀಕಾರ ಮಲ್ತೆಡ ಎಂತ ಪ್ರಜರಕುಡು ಧಾತ ಬಲವಿರೇ ಆಯೂರಿ ರಾಜ ಎಂಚಿ ರಾಜ ಕೈಕಂಜಿ ವೇಪುಲ ಜೋಕುಳು ಪಡ ಸಿಂಪಗೆ ಪಡೆದ ಅವಮಾನ ಮಲ್ಪೇರ ಅಂಚಿನ ಅವಮಾನಕ್ಕೆ ತಂದು ಯಾನು ರಾಜಭಾರ ಮಲ್ಪುನೆ ಹಿಡಿದು ಈ ಜೋಕುಳಿನ ಮುಲ್ತು ಗಿಡ ತನ್ನ ಸುಲಭ ಕೆಲವೊಂದು ಸಮಯಡು ನಮ್ಮ ಸುಲಭದ ಕೆಲಸದು ಒಂದು ಕೂಡು ಬುಕ್ಕ ಬಂಗವರ್ಪಗೆ ಅಂಚನೆ ರಾಜವನಿ ಮನಸ್ಸಾಡಿ ಜೋಕುಳಿನ ಗಿಡಕ್ಕೂ ಸುಲಭ ಜೋಕ್ಲೆನ್ ತೋದು ಬಂಪೆಗೆ ನಿಕಲ ಪೂಜೆ ನಿಕಲ ಪ್ರಸಾದ ನಿಕಲ ತಟ್ಟೆ ಇದು ಮಾತೆ ಕೆಟ್ಟ ಬತ್ತಿಗೆ ವಾಕ್ರಮಟ್ಟು ಬೈದಾರ ವೇಕ್ರಮಟ್ಟು ನಿಕಲು ಪಿರಪೋಲಿ ಜೋಕುಳು ಬೋರ್ದು ಪ್ರಸಾದ ತಟ್ಟೆ ಪತ್ತೊಂದು ಪಿರಪೋಪ ರಾಜಗ ಮೂಲ ಆಡು ಯಾರು ನಿಮ್ಮೂರು ಗಾಲಿರುತ್ತಾರೆ ಅಂದರೆ ಈ ಜೋಕುಳು ವತ್ತೆಯನ್ನ ಮನಸ್ಸಲ್ಲಿ ಹಾಳು ಮಲ್ತಾರೆ ಸೈನಿಕ ಬಂಪೆಗೆ ನಮ್ಮ ಅರಮನೆ ಕುಟ್ಟು ಹೋಗಿ ಅರಮನೆ ಸಾದಿ ಪತ್ತೊಂದು ಪಿರ ಗೋಕುಳು ಕೊಟ್ಟಿಂಚಿ ಕೊಟ್ಟುದಾನೆ ದೇವರಿಗಾಪು ರಾಜೆ ಏರಿಗೆ ರಾಜೆ ಪ್ರಜಾನಕ್ಲಿಗೆ ರಾಜೆ ದಾಲ ತೆರೆಯಂದಿನ ಜೋಕುಳು ದೇವರು ಪಂಪುನ ಅಭಿಮಾನುಡು ಕೊರ್ನಂಚಿನ ಪ್ರಸಾದನ ತಿರಸ್ಕಾರ ಮಲ್ತೆ ರಾಜಗೆ ಬೋಡಾಯನ ದಾನೆ ಗೌರವ మన రాజసభೆట్టుమిక ఓడితించి గౌరవతికి జిన్నాడ ಬೇಂಚ ರಾಜವಾರ ಮಲ್ಪೆ ತೋಡು ಸಮಯ ಪಡೆದು ದೇವರನ್ನ ಒಂದು ಗಮನ ಪ್ರಕಾರ ಸೈಸಂದಿನ ಕೋಪ ಬರನೊಂದು ರಾಜಕ್ಕೆ ತನ್ನ ಅರಮನೆಗೆ ಪ್ರವೇಶ ತುಂಬದ ಕಾಲ ಮಾನೊಡಮೆ ಯುದ್ಧ ಮಂತ ಬಡರೆ ಭೇಟೆಗೆ ಬುದ ಬರಡೆ ಬಂಗಾರದ ಕಲಶ ಪತ್ತೊಂದು ರಾಣಿ ಎದುರು ಬರ್ಪಿನ ಕ್ರಮ ಇನಿ ಬಂಗಾರದ ಕಲಶಲ ಇಕ್ಕಿ ರಾಣಿಲ ಅರಮನೆಗೆ ರಾಜ ಪ್ರವೇಶ ಉಡನ್ನಾಡ ಮಾತಾ ಮಂತ್ರಿನಗಳು ಬತ್ತದು ಕುಳ್ಳೋಡು ರಾಜೆ ಬತ್ತಿ ಎಂದಾಗ ಕುಲದಿನ ಮಂತ್ರಿನಗಳು ಮಾತ ಲಕ್ಕದೊಂದು ಗೌರವ ಕೊರುಡು ತಪದ ಆ ರೀತಿ ರಾಜಸಭೆ ನಡಪುಡು ಅಂಚಿನ ಮಾತ ಕ್ರಮನಿಯಮಲಿತ್ತು ಮೂಲದಾನೆ ಕೋಪುಡು ತನ್ನ ಅರಮನೆಗೆ ಪ್ರವೇಶ ಪೇ ಬಂಗಾರದ ಕಲಶ ಇಜ್ಜಿ ರಾಣಿ ಇಜ್ಜಿ ಜೋಕುಳು ಬರ್ಪಿನ ಅಲ್ತಡಲಕೊಂಡೆ ರಾಜಸಭೆಗೆ ಹೋಯಿ ರಾಜಸಭೆಟ್ಲ ದೊನಗ ಮಂತ್ರಿನಗಳು ದಾನ ದುಂಬೆ ಬತುಕುಲ್ದೇರೆ
ರಾಜಭಕ್ತಿ ಪಡೆದು ಒಂಜಿ ಮಂತ್ರನಕುಲ ಲಕದುಂದು ಅಗೌರವಾದ ಇಂಚಿನ ಗೌರವ ಅಗೌರವ ಇಂಕ ದಾಯಾಡ ಪಡ್ಕೊಂಡ ಯೋಚನೆ ಮಲ್ಪೆರು ಸುರು ಮಲ್ಪಿ ಐಕ ಪನ್ಪೇರು ಪೂರೋಡು ಮಲ್ತಿನ ಪುಣ್ಯ ಪೂರೋಡು ಮಲ್ತಿನ ಪುಣ್ಯೋದ್ಧಾವರಣ ಆಯಾಯ ವಂಶಕ್ಕೆ ಮುಟ್ಟುವಾಗೆ ಅಂಚನೆ ಈ ರಾಜೇ ಪನ್ಪುನ ವಂಶಡು ರಾಜ ಪುಟ್ಟೊಡುಂದಾಂಡ ಪೂರೋಡು ಮಲ್ತಿನ ಪುಣ್ಯದ ಸಿಕೃತವಾಯಿನ ಪೊರಡು ರಾಜವಂಶಡು ಕುಟುಂಬ ರಾಜಾದ ಮೇರೆಯೊಂದುಲ್ಲೆ ಅವಿರ್ದಾವರ ಯೋಚನೆ ಮಲ್ಪಿಗೆ ಮನುಷ್ಯ ಜೀವನದ ತಪ್ಪುನ ಸ್ವಾಭಾವಿಕ ಆ ತಪ್ಪುನ ತಿದ್ದೊಂದು ತನ್ನ ಜೀವನವನ್ನು ಸಾರ್ಥಕ ಮಲ್ಪುನಿ ಜೀವನ ಅಂತ ಮಲ್ಪೇರೆ ಅಂಚನೆಗಾವರ ರಾಜಮೂರು ಯೋಚನೆ ಮಲ್ತೆ ಓರಿಯಾನ ತತ್ವದ ಮೂರಿ ಎಡ್ಡೆ ರಾಜೆ ಯೋಚನೆ ಮಲ್ತೆ ಏ ರಾಜೋಕರು ಯಚನರಾವಜಿ ಪ್ರಸಾದ ಕೊಂಡು ಬತ್ತು ಪಡೆಯಲು ಅಹಂಕಾರ ಬತ್ತನ್ನು ಜೋಕುಲಿನಿ ಆನಗಿಡತ್ತೆ ಅವರದ ಬಗ್ಗೆ ಮಿಂಚಿನ ಸ್ಥಿತಿ ಆಡುಕೊಂಡ ಗಮನ ರಾಜಸಭೆದ್ದು ಸೀದಾ ಅಗೌರವಾದ ಲಕ್ಕೊಂಡೆ ಸೀದಾ ಪೋಯೆ ಕುದುರೆಲೇರಿ ಅವೇ ಒಂಜಿ ಅಶ್ವತ್ಥ ಮರದ ಕಟ್ಟೆನಾಡಂದು ಪೋಯೆ ಕಟ್ಟೆದವರು ಕುದುರೆನ ಉಂತಾಯೇ ಸ್ಯಾದಿ ಉದ್ದವು ಸ್ವತಃ ರಾಜ ನಡತಂದು ಹೋದು ಮಾತ ಕೈಕಂಜಿ ಮೇಪುನ ಜೋಕುಲ ಇಲ್ಲ ಬಾಕಿ ಎಕಡೆ ಪೂಜೆ ಮಲ್ತಿನ ಜೋಕುಲೇರು ಇಲ್ಲದಾಗಲೇ ಖುಷಿಯಾದ ರಾಜ ಹೆಂಗಲ ಇಲ್ಲವಾಕಿಲಿ ಬತ್ತಿ ಮಾತ ಜೋಕ್ಲೇನೆ ಆ ಕಾಲ ಮಾನವು ಅಂಗಧ್ವಜ ರಾಜೆ ಜೋಕ್ಲೇನು ಗುಟುಸೇರಾವನು ಎಕಡನಿಗಳು ವಾವಿಧಾನದ ಪೂಜೆನ ಮಲ್ತರವೇ ರೀತಿಯ ಪೂಜೆ ಇತ್ತರ ಮಲ್ಪುಡು ಗೋಡಿತ್ತಿನ ವ್ಯವಸ್ಥೆ ಯಾರು ಮಲ್ತು ಕೊರ್ಪೆ ಪಡೆದು ಸ್ವತಃ ರಾಜೆ ಆ ಕಾಲ ಮಾನವು ಕೈಕಂಜಿ ಮೇಪುನ ಜೋಕುಲ ಒಟ್ಟಿಗೆ ಆ ಭಗವಂತಗ ಗೋಡಿತ್ತಿನ ಪೂಜದ ಸಾಹಿತ್ಯನು ಬತ್ತದು ಭಗವಂತನ ವಿಷ್ಣು ಪೂಜೆನ ಆಕಾಲಮಾನವು ಅಶ್ವತ್ಥಮರದ ಕಟ್ಟೆದವರು ಪೂಜೆ ಮಲ್ತೆ ವಾಕಾಲಮಾನ ಭಾಗನಿಗೆ ಪೂಜೆ ನಡೆತದ್ದು ಸ್ವತಃ ತನ್ನ ಕೈಯಾರೆ ಜೋಕಲಿಗೆ ಪ್ರಸಾದ ಕುರಿಯೇ ಜೋಕಲ ಕೈತು ತಾನು ಪ್ರಸಾದ ಗೆತ್ತುಂಡಿ ಸ್ಪಷ್ಟ ಮನವರಿಕೆ ರಾಜಕೀಯ ಸಂದೇಶ ದೇವರು ಮಲ್ಲೆ ದೇವರನ್ನ ಶಕ್ತಿ ತಿದ್ದು ನಮ್ಮ ದಾಲೈಜಿ ಪಂಪುನ ಮನಸ್ಸಂಕಲ್ಪ ಜೋಕಲ ಕೈಟು ಪ್ರಸಾದ ತುಂದು ಪ್ರಸಾದನು ಕೈಟು ಪತ್ತೊಂದು ದೇವರ ಮಲ್ಲೆ ಪಂಪುನ ವೈಕಾಗ್ರತದ ಪ್ರಾರ್ಥನೆ ಮಲ್ತೊಂದು ಕುದುರೆನಿ ಏರೊಂದು ತಿರಪ್ಪ ತನ್ನ ಅರಮನೆತ ಸಾಧಿಪತ್ತೊಂದು ಬತ್ತಿ ಪ್ರಸಾದ ಕೈಟ ತಿಕ್ಕಂಡು ದೇವರ ಪಂಪಿನ ಶಕ್ತಿ ಮಲ್ಲೆ ಪಂಪುನ ಮನಸ್ಸಿಗೆ ಗೋಚರ ಬತ್ತಂಡು ಸೀದ ತನ್ನ ಅರಮನೆಗೆ ಪೋನಗ ದೇವರನ ಅನುಗ್ರಹ ಬಂಗಾರದ ಕಲಶಲು ರಾಣಿ ಎದುರು ಬತ್ತಲು ರಾಜಸಭೆಟ್ಟು ರಾಜಗೌಡಾಯನ ಗೌರವನು ಮಂತ್ರಿವರ್ಗದ ಮಾತಾ ಪ್ರಸಾದದ ಅನುಗ್ರಹದಾರ ಮಲ್ಗಿರೆ ಹಂಚಿ ಕೊರ್ತನು ರಾಜಸಭೆಟ್ಟು ನಡಪುಡುಂದಾಂಡ ಒಂಜಿ ಪಾತೆರ ಬಂಪಿಗೆ ಪ್ರತಿ ಸಮಯಲ ಯಾರು ಮನಸ್ಸಲ್ಲಿ ಎನ್ನಿನ ಬಗ ಪ್ರಕೃತಿ ದತ್ತವಾಯನ ಭಗವಂತನ ವಿಷ್ಣು ಪೂಜೆಯನ್ನ ಅರಮನೆಟ್ಟು ನಡೆತೊಂದು ಬರುಡು ಪಡೆದು ಪೂಜೆಯ ಆ ಸಂಕಲ್ಪನು ಬಂಡೆ ಆ ರೀತಿ ತನ್ನ ಸಂಕಲ್ಪ ಪ್ರಕಾರ ಪಾತೆರ ಬಂಡೆನ ಆ ಪಾತೆರ ಪ್ರಕಾರ ಪ್ರತಿ ಸಮಯನ ಭಗವಂತನ ವಿಷ್ಣು ಪೂಜೆನೆ ತಾನು ಮನಸ್ಸು ಎನ್ನಿನ ಪಗ ಮತ್ತೊಂದು ಬತ್ತಿ ನಡೆದವರ ಪ್ರತಿ ಒಂಜಿ ರಾಜಗ ಬೈತಿನಂಚಿನ ಅಗೌರವನು ದೂರಾದ ಇನಿ ಒಂಜಿ ಶ್ರೀರಾಮ ದೇವೆಲ್ಲ ಕವರಿ ರಾಜಭಾರ ಮಲ್ತಿನಾಯಿ ಉಲ್ಲೇ ಪಂಪನ ಪ್ರಥಮ ಕೀರ್ತಿನ ಆ ಸಂದುಮ ಅಂಗಧ್ವಜ ರಾಜಗ ಪಂಪಿನಡೆಗೆ ದೇವರನ ಐನನೇ ಮಹಿಮೆ ಸಮಾಪ್ತ್ಯಾನಿ ಅಂಚನೆ ದೇವರನ್ನ ಪೂಜೆ ಮಲ್ಪುನಕ ದೇವರನ್ನ ಅಲಂಕಾರ ಮಲ್ಕೊಡು ಪಂಪಿರಿ ದಾಯಿ ಅಲಂಕಾರ ಮಲ್ಕೊಡು ಅಲಂಕೃತವಾಯಿನ ಪೂಜೆನೆ ನಮ್ಮ ಕನ್ನಡ ನಮ್ಮ ಕೂಡುಂದಾಂಡ ಕೆಲವು ಗುಡ್ಚಾವಂದಿನ ತೂಪಗೆ ಅಂಚಿನ ಪುರ್ತುಡು ಬೇರೆ ಬೇಸರ ಆ ದೇವರನ್ನ ಒಂಜಿ ಅಲಂಕಾರದ ಪೂಜೆ ನಮ್ಮ ಕನ್ನಡ ತೊಂಡ ಆ ತೂತಿನ ಬೇರೆ ಬೇಸರುಡು ದೂರ ಆಪುಡು ದೇವರನ ಕತೆ ಭಟ್ರು ಪನ್ಪೇರು ನಮ್ಮ ಕೇನೊಂದು ಉಲ್ಲ ಅಂತ ಆಂಡಲ ಆ ದೇವರನ ಉತ್ತಮ ಮಹಿಮೆಯನ್ನು ನಮ್ಮ ಕಿಬಿಟ್ಟು ನಮ್ಮ ಅಪಗಪಗ ಕೇನೊಂದಿತ್ತಂಡ ಕೆಲವು ಮಾತ ನಮ್ಮ ಜೀವನದ ಪರಿಸರಗಳು ಗುಡ್ಚಾವಂದಿನ ಪನ್ಪಿನ ಕೇಳುವ ಅಪಗ ಬೇಸರ ಅಂಚ ಪಂಡಿರಿ ಇಂಚ ಪಂಡಿರಿ ಬೇರೆ ಬೇಸರ ಬಿಟ್ಲೆ ದೇವರನ ಮಂತ್ರ ದೇವರನ ಶ್ಲೋಕನು ನಮ್ಮ ಕಿಬಿಟ್ಟು ನಮ್ಮ ಅಪಗಪಗ ಕೇನೊಂದಂಡ ಆ ಕುರ್ಚಾವಂದಿನ ಪಂಪಿನ ಜನಕುಲು ಮಾತ ದೂರಾಪೇರು ಎಡ್ಡೆಡ್ಡೆ ಜನಕುಲು ನಮ್ಮ ಜೀವನಡು ಸೇರ್ವೇರು ಅಂಚೆಂಡದವರ ದೇವತಾ ಮಂತ್ರ ಹರಿನಾಮ ಸಂಕೀರ್ತನೆ ಮಾತ ನಮ್ಮ ಕಿಬಿಟ್ಟು ನಮ್ಮ ಕೇನುಂದಾಂಡ ನಮ್ಮ ಜೀವನ ಉದ್ಧಾರ ಏಪಲ ನಮ್ಮ ನಾರಾಯಣೆ ಭಗವಂತನ ನಾಮಸ್ಮರಣೆ ಕೊಡುಗೆ ಆ ಭಗವಂತನ ನಾಮಸ್ಮರಣೆ ನಮ್ಮ ನಡೆದುಂಡ ಓಲುಕೊಂಡು ಅವರು ನಮ್ಮ ಮಾತೆರಗು ಬೆಲೆ ಬರ್ಕೊಂಡು ಜೀವನ ಸಾರ್ಥಕ ಹಾಕೊಂಡು ಅಂಚೆಂಡದವರ ದೇವರ ದೇವತಾ ಮಂತ್ರಾದಿಲಿನ ಕಿಬಿಟಿಗೆ ಎರಡು ದೇವರನ ನಾಮಸ್ಮರಣೆಯನ್ನು ನಮ್ಮ ನಾರಾಯಣ ಮಲ್ಕೊಡು ದೇವರನ ಅಲಂಕಾರವಾಯಿನ ಪೂಜೆಯನ್ನು ನಮ್ಮ ಕನ್ನಡ ನಮ್ಮ ಕೂಡುಂದಾಂಡ ನಮ್ಮ ಜೀವನ ಸಾರ್ಥಕ ರೀತಿ ನಡಪುನ ವ್ಯವಸ್ಥೆಯನ್ನು ದೇವರು ನಮಕ ಅನುಗ್ರಹಿಪೇರೆ ಪನ್ಪುನ ವಿಚಾರನು ದೇವರನ ಮಹಿಮೆಡು ಪಂಪೇರೆ ಇದರ ಮಾತೆಯಂಬುಲು ರಂಬಿಯ ಕಲಶುಲು ಅಲಂಕಾರ ಮಲ್ತದ ಅಲಂಕೃತವಾಯಿನ ಕಲಶುಲು 16 ವಿಧಾನದ ಪೂಜೆಯನ್ನು ಮಲ್ತ 5 ವಿಧಾನವು ದೇವರನ್ನು ವರ್ಣನೆ ಮಲ್ತದ ನನ ಮಲ್ಪುನ ಮಂಗಳಾರತಿ ಸೇವೆ ದೇವತಾ ಅನುಗ್ರಹದವರ ಮಂಗಳಾರತಿ ಸೇವೆ ನಡೆತಂಡ ಇಷ್ಟಾರ್ಥ ಫಲದಾಯಕ ನಮ್ಮ ಎನ್ನಿನೇನೆ ದೇವರು ನಮಕ ಅನುಗ್ರಹ ಮಲ್ಪೇರೆ ಎಂದು ಬಂದಿರವೆ ಮಾತ ಸತ್ಯಾವರದ ನಮದ ಇನಿ ಭಗವಂತನ ಮಂಗಳಾರತಿ ಸತ್ಯನಾರಾಯಣ ವ್ರತ ಪೂಜೆ ಪರಿಪೂರ್ಣವಾದ
ಪ್ರೇಮಕ್ಕನ ಇಲ್ಲಡಬಹುದು ನಡತೊಂದುಂಡು ಬಂಧು ವರ್ಗ ಜನ ಮಾತ ನಮ್ಮ ಗುಟ್ಟು ಸೇರಂದ ನಮ್ಮ ಮಾತ ಇನಿ ಮನುಷ್ಯರಾದ ಬಿಟ್ಟದ ನಮ್ಮ ಮಾತೆನ್ನಲ ಜೀವನನು ಸಾರ್ಥಕ ಮಲ್ಕುಲೆಯ ಪಂಪಿನಡೆಗೆ ದೇವರನ ಐದನೇ ಮಹಿಮೆ ಸಮಾಪ್ಯಾರ್ಡಿ ಛಾಯಾಮಿ ಧ್ಯಾನಂ ಆವಾಹಯಾಮಿ ಆದ್ಯೋ ಆದ್ಯನದಂಡ ಅಕ್ಷರ ಪುಷ್ಪಂ ಸಮರ್ಪಯಾಮಿ ಸತ್ಯನಾರಾಯಣಾಯ ನಮಃ ಪಲ್ ಓಂ ಶ್ರೀ ಸತ್ಯನಾರಾಯಣಾಯ ನಮಃ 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 ಶಕ್ತಿ ಸ್ವಾಂಗ ಸಾಯುಧ ಸಪಾರ ಸಮನಿವಾರಾಯ ಸತ್ಯನಾರಾಯಣ ಸ್ವಾಮಿನೇ ನಮಃ ಸವಾದ ವೃಕ್ಷ ನೈವೇದ್ಯಂ ಗಣನಾಳಿಕೇರ ಕದಳಿ ಫಲ ಅಮರ ಕಮಲ ಕಾಶ್ಮೀರ ಫಲ ಮಹಾನೈವೇದ್ಯಂ ನೈವೇದಯಾಮಿ ಮಧ್ಯ ಮಧ್ಯಂ ಪಾನೀಯಂ ಪುನಃ ಸಂಸ್ಮರ್ಪಯಾಮಿ ಮಹಾನೈವೇದ್ಯಂ ವಿಸರ್ಜಯಾಮಿ ವೇದೋಕ್ತಮಂತ್ರ ಪುಷ್ಪಂ ಸಮರ್ಪಯಾಮಿ ಪೂಜಾ ಪುಂಡ ಸತ್ಯನಾರಾಯಣ ಸ್ವಾಮಿನೇ ನಮಃ ಓಂ ಸಹಸ್ರಶೀರ್ಷಾ ಪುರುಷಾ ಸಹಸ್ರಾಕ್ಷಾ ಸಹಸ್ರಮಾ ಸಭೂಮಿಂ ವಿಶ್ವತೋ ಅತ್ಯಧಿಷ್ಠದಶಾಂಗುಲಂ ಯೇ ವೇದಂ ಸರ್ವಂ ಯದ್ಭೂತಂ ಯಚ್ಛವವ್ಯಂ ಉತಾಮೃತತ್ವಶೇಷಾನೋ ಯಧನ್ನೇನಾತಿರೋಹತಿ ಆವಾಹಿತ ದೇವತಾಭ್ಯೋ ನಮಃ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ಸ್ವಾಮಿನೇ ನಮಃ. ಅವರ ಯಜಮಾನರು ಮನಸ್ಸದ ಸಂಕಲ್ಪ ಭಕ್ತಿ ಶುದ್ಧ ಪೂರಕವಾದ ಇನಿತ ಶುಭ ದಿನ ಶುಭ ಗಳಿಗೆಡೆ ವಿಶೇಷವಾದ ಭಗವಂತ ಗಣಪತಿ ದೇವರಿಗೆ ಪ್ರತ್ಯರ್ಥವಾದ ಸ್ಥಳ ಶುದ್ಧೀಕರಣ ಪೂರಕವಾದ ಗಣಪತಿ ಹೋಮನು ನಡಪಾದ ಭಗವಂತನ ವಿಷ್ಣು ದೇವರನ್ನ ಪೂಜನ ಮಲ್ಕೊಡು ಪಂಪುನ ಸಂಕಲ್ಪೋಡ್ ಪ್ರಕಾರವಾದ ಮಂಡಲ ಬರೆದ ಮಂಡಲ ಮಧ್ಯೋಡು ಸ್ವಸ್ತಿಕ ಮಧ್ಯೋಡು ಕಲಶ ಮಧ್ಯೋಡು ಚಿತ್ರಪಟದ ಮಧ್ಯೋಡು ಭಗವಂತ ವಿಷ್ಣು ದೇವರಿಗೆ ತಿರಿಮಟ್ಟಿಗೆ ಪದನಾಜಿ ವಿಧಾನದ ಸೇವೆ
ಐನ ವಿಧಾನಗಳು ದೇವರನ್ನ ವರ್ಣನೆ ಮಲ್ತಿಂಚಿ ಮಂಗಳಾರತಿ ಸೇವೆನ ಭಗವಂತ ವಿಷ್ಣುದೇವರಿ ಜಾವಡಿದ ಬಾಮೆಡು ಸಂತೋಷಡು ನಮಕೊರ್ಪಿ ಸೇವೆನ ಸ್ವೀಕಾರ ಮಲ್ತೊಂದು ಅನುಗ್ರಹ ಕೊರ್ಲೆ ಪಂಪನ ಪ್ರಾರ್ಥನೆ ಮಲ್ತೊಂದು ಇನಿತ ದಿನಟು ನಿಖಲ ಮನಸ್ಸದ ಒಂಜಿ ಸಂಕಲ್ಪವಾದ ಪರಿಪೂರ್ಣವಾದ ಒಂಜಿ ಕಟಿಲದ ದುರ್ಗಾ ಪರಮೇಶ್ವರಿನ ಒಂಜಿ ಅನುಗ್ರಹಕ್ಕೋಸ್ಕರ ಆ ಒಂಜಿ ಪರಿಪೂರ್ಣವಾದ ಒಂಜಿ ಯಕ್ಷಗಾನ ಬಯಲಾಟ ಮಲ್ಪಡು ಅಪ್ಪನ ಒಂಜಿ ಅನುಗ್ರಹನ ಸಂಸಾರದ ಪಡೆಯೋಡು ಮಲ್ಪುನ ಮನಸ್ಸದ ಭಕ್ತಿ ನಿಧಿ ಒಂದು ಆಸೆಯವೆಲ್ಲ ಈಗಲಿಗೆ ನಮ್ಮ ಕೊರಿಯರೆಲ್ಲ ಕೊರ್ಪಿ ಸೇವೆನ ಸಂತೋಷಡು ಆ ಮಹಾ ದುರ್ಗಾ ಪರಮೇಶ್ವರಿ ಸ್ವೀಕಾರ ಮಲ್ತೊಂದು ಸ್ಥಳಕು ಸಂಸಾರವು ಗೋಚರವಾದ ಬರ್ಪು ದೋಷಲಿನ ಮಾತ ಪರಿಹಾರ ಮಲ್ತದು ಸದಾಕಾಲ ಸಂಸಾರವು ರಕ್ಷಣೆ ಕೊರ್ಲೆ ಮನದ ನಿಕಲ ಕುಟುಂಬ ಸಂಸಾರಡು ಆರಾಧನೆ ಮಲ್ತೊಂಬತ್ತಿನ ಕುಟುಂಬದ ದೈವ ದೇವರು ಅಂಚನಿ ಮಣ್ಣಿಗೆ ಸಂಬಂಧಪಟ್ಟಿನ ಗ್ರಾಮದ ಸೋಮನಾಥೇಶ್ವರ ದೇವಿಯರು ಗ್ರಾಮಡುಪ್ಪನಂಚಿನ ಸತ್ಯಲು ಶಕ್ತಿಲು ಪೂರ ಮಾಯಡು ಒಂಜಾವಡು ಅನುಗ್ರಹದ ರಕ್ಷಣೆ ನಂಬಿ ಸಂಸಾರವು ಮಣ್ಣಿಗೆ ಅನುಗ್ರಹಿತ ಪುರುಡು ಪಂಪನ ಪ್ರಾರ್ಥನೆ ಮಲ್ತೊಂದು ನಿಮ್ಮ ಮಾತ ಒಟ್ಟು ಸೇರಂದ ನಮ್ಮ ಮಾತ ಈಗಲಿಗೆ ಮನುಷ್ಯರಾದ ಬಿಡುದ ನಮ್ಮ ಮಾತಿರ್ನಲ ಜೀವನವು ಸಾರ್ಥಕವಂತ ಭಕ್ತಿ ಶ್ರದ್ಧಾ ಪೂರಕವಾದ ಪ್ರಸನ್ನ ಚಿತ್ತ ಪ್ರಸನ್ನ ಕಾಲ ಪ್ರಸನ್ನ ಮನಸ್ಸಿಡು ಭಗವಂತ ವಿಷ್ಣುದೇವರ ಪ್ರಾರ್ಥನೆ ಮಲ್ತೊಂದು ಶಾಂತಾಕಾರಂ ಭುಜಗಶಯನಂ ಪದ್ಮನಾಭಂ ಸುರೇಶಂ ವಿಶ್ವಾಧಾರಂ ಗಗನ ಸದೃಶಂ ಮೇಘವರ್ಣಂ ಶುಭಾಂಗಂ ಲಕ್ಷ್ಮೀಕಾಂತಂ ಕಮಲನಯನಂ ಯೋಗಿ ವಿದ್ಯಾನಗಮ್ಯಂ ವಂದೇ ವಿಷ್ಣು ಭವಭಯಹರಂ ಸರ್ವಲೋಕೈಕನಾಥಾಂ ಸರ್ವಮಂಗಲಮಾಂಗಲ್ಯೇ ಶಿವೆ ಸರ್ವಾರ್ಥಸಾಧಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣೀ ನಮೋಸ್ತುತೆ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ಸ್ವಾಮಿನೇ ನಮಃ ಹಿರಣ್ಯವರ್ಣಾಂ ಹರಿಣಿ ಸುವರ್ಣ ರಜತತ್ರಜಾಂ ಚಂದ್ರಾಂ ಹಿರಣ್ಮಯೀ ಲಕ್ಷ್ಮೀ ಜಾತಭೇದೋ ಮಹಾವಹ ತಾಮಹಾವಹ ಜಾತಭೇದೋ ಲಕ್ಷ್ಮೀ ವನಪಗಾಮಿನಿ ಮಹಾಲಕ್ಷ್ಮ್ಯೇ ನಮಃ ಸಿದ್ಧಲಕ್ಷ್ಮೀ ಮಹಾಲಕ್ಷ್ಮೀ ಗಜಲಕ್ಷ್ಮೀ ಸರಸ್ವತಿ ಶ್ರೀಲಕ್ಷ್ಮೀ ವರಲಕ್ಷ್ಮೀ ಚ ಪ್ರಸನ್ನಾ ಮಮ ಸರ್ವದಾ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ಸ್ವಾಮಿನೇ ನಮಃ. ಮಾತೆಲ್ಲ ಪೂಜಾನಗ ಮಾತ ಕರೆಟ್ಟು ದೈವ ದೇವರ ಮಾತ ಇತ್ತಿನವಳು ಗೋವಿಂದ ಸ್ಮರಣೆ ಮಲ್ಪು ಆ ಗೋವಿಂದ ನಾಮ ಸ್ಮರಣೆ ನಮ್ಮ ದಾಯ ಮಲ್ಪುನ ಬಂಡ ಗೋವಿಂದ ಮಲ್ಪುನ ಸ್ಮರಣೆನ ಬಾಯಿ ಬಿಡುದು ನಮ್ಮ ಗಟ್ಟಿಡು ಬರೋದು ಮೆಲ್ಲ ಬನೊಚ್ಚಿ ಆ ಗೋವಿಂದ ಸ್ಮರಣೆ ಮಲ್ಕಂಡ ನಮ್ಮ ಮನಸ್ಸು ದುಪ್ಪುನಂಚಿನ ಭಯ ಕೊಲುಪೋಪುನಿಗೆ ದೇವರ ಅನುಗ್ರಹದಾವರ ನಮಕ್ಕೆ ರಕ್ಷಣೆ ತಿಪ್ಪುನಿಗೆ ಅವಿರದಾವರ ಗೋವಿಂದ ಸ್ಮರಣೆ ಮಲ್ಪರು ಅಂಚೆಲ್ಲ ಮಾತೆಲ್ಲ ಪಲ್ಲೆ ಸತ್ಯನಾರಾಯಣ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ. ಧ್ಯಾನಂ ಆವಾಹಯಾಮಿ ಆಸನಂ ಪಾದ್ಯೋಪಾದ್ಯಂ ಗಂಧ ಅಕ್ಷತ ಪುಷ್ಪಂ ಸಮರ್ಪಯ.